ಅತಿ ಅಮ್ಮ, ಇರೊಂಜಿ ಏತ್ ಬೇಲೆ ಮನ್ಪುವರತಿ, ಏತ್ ಬಂಗ ಬರ್ಪರ್. ನನರ್ದ್ ಬೊಕ್ಕೊಂಡತಿ ಯಾಲ್ನ ಇರ ಇಲ್ಲದ ಬೇಲೆಗ್ ಮಾತ ಹೆಲ್ಪ್ ಮನ್ಪೆ. ಈ ಸುರು ಕುಂಡತ ಮಾರೈದಿ, ಬೊಲ್ಪು ಬೇಗ ಲಕ್ಕೆರೆ ಕಲ್ಪು. ಎಂಕೆ ಹೆಲ್ಪ್ ಮನ್ಪೆ ಅಂದ್ ಪನೆರ ಸುರು ಮಂತದ್ ಏರ ಕಾಲ ಅಂಡದ ಅನ್ನ ಓಡೆ ಹೆಲ್ಪ್ ಮನ್ಪುನಿ? ಲಕ್ಕನಾನೆ ಅರ್ಧ ದಿನ ಕರೀದಿಪ್ಪುಂಡು. ನಾನು ಏಪ ಈ ಬೇಲೆ ಕಲ್ಪೋಣ? ಅವ ಅಮ್ಮ, ಯಾನ್ ಎಲ್ಲ ಬೇಗ ಲಕ್ಕುಡು ಒಂದು ಎಲ್ಡ್ರಮ್ ದೀದಿಪ್ಪೇನಾ? ಅಂಡ ಈ ನಿದ್ರೆ ಉಂಡತೆ, ನಾನ್ ಲಕ್ಕೆರೆನ ಬುಡ್ಪುಜಿ. ನನರ್ದ್ ಬೊಕ್ಕ ಅಂಚಾಪುಜಿ ತುಲೆ. ಎಲ್ಲರದ್ ಬೊಕ್ಕ ಯಾನ್ ಬೇಗ ಲಕ್ಕುವೆ. ಎಲ್ಡ್ರಮ್ ಉಂಡತೆ, ಕೆಬಿತ ಕೈತಲ್ಲಿದ್ದೀವನ್ವೆ. ಆಂಡ ಆಂಡ್ ನನಾಂಡಲ ಉದ್ದಾರ ಅಲ್ಲ. ಅತ್ತಿ ಅಮ್ಮ, ಯಾನಿತೆ ಮಲ್ಲ ಆತೈತಿ. ಇತ್ತೆ ಎಂಕೊಂಜಿ ಜಾಬ್ ತಿಕ್ಕುದುಂಡು, ನನ್ನ ಪ್ರಮೋಷನ್ ಲ ಆಪುಂಡು. ಅದ್ರ ಬೊಕ್ಕ ಯಾನ್ ಫಸ್ಟ್ ಕೊಂಜಿ ಮಲ್ಲ ಇಲ್ಲು ದೆತ್ತೊನ್ವೆ, ಹೊಸತ್ ಕಾರ್ ದೆತ್ತೊನ್ವೆ, ಇರೆ ಬಂಗಾರಲ ದೆತ್ತು ಕೊರ್ಪೆ. ಹಾ, ಅವು ಪೂರ ಮಲ್ಪು. ಅಂಡ ಸುರುಕ್ ಪೋದೊಂಜಿ ಪೊಸತ್ ಪೇಸ್ಟ್ ದೆತ್ತೊಂದು ಬಲ್ಲ. ಏತಂದ ಐನೆ ಒತ್ತುದು ಬಾಡನ್ವ? ಆ ಶಾಂಪುಗ್ ನೀರ್ ಪಾರ್ದು ಯೂಸ್ ಮಲ್ಪೋತ? ಫಸ್ಟ್ ಪೋದೊಂಜಿ ಶಾಂಪು ದೆತ್ತೊಂದು ಬಲ್ಲ. ಬೊಕ್ಕ ಆ ಚಡ್ಡಿಲ್ ಮಾತ ಪದಿದನತ, ರಡ್ಡ್ ಚಡ್ಡಿ ದೆತ್ತೊನ್ಲ. ಬೊಕ್ಕ ಎಂಕ್ ಬಂಗಾರ ದೆತ್ತು ಕೊರ್ಪೆ ಪನಿ. ಥೂ, ನಿನ್ನ ಜನ್ಮಗ್ ಸರಿಕಟ್ಟು ಬೋಡಾಯ್ನಾನೇ ಇಜ್ಜಿ. ಪಿರ ಮಲ್ಲ ಇಲ್ಲು ದೆತ್ತೊನು ಅಲ್ಗೆ.